Hi ಯಾನ್ ನಿಕಲೆಗ್ ಇನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ತೋಜೊಂದುಲ್ಲೆ ಅವೆ ಬೂತಾಯಿದ ಪುಳಿ ಮುಂಚಿ ಐಕ್ ಪುನ್ಕೆ ಪುಳಿ ಆಡ್ ಜಾರ್ಗೆದ ನೀರಾಡ್ ಪಾಡಂದ ಒಂಜಿ ಸ್ಪೆಷಲ್ ಪುಳಿ ಯೂಸ್ ಮಲ್ತುದು ಯಾನ್ ಇನಿ ನಿಕಲೆಗ್ ಬೂತಾಯಿ ಪುಳಿ ಮುಂಚಿ ಮಲ್ತು ತೋಜೊಂದುಲ್ಲೆ. ಅಂಚನೆ ಎನ್ನ channel first time ತೂವೊಂದುಲ್ಲೆರ್ subscribe ಮಲ್ಜಾರ್ಡ subscribe ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ಬೂತಾಯಿ ಪುಳಿ ಮುಂಚಿಗ್ ಓ ಪುಳಿ ಪಾಡ್ದೆ ಪಂದ್ ತೂಲೆ. ಇಂಚ ಎಣ್ಣೆಣ್ಣೆ ಮಿತ್ತು ಬುಡ್ದು ರುಚಿತ ಪುಳಿ ಮುಂಚಿ ಮಲ್ಪುನಿ ಎಂಚ ಪಂದ್ ತೋಜಾವೆತೆ. ಐಕ್ ತುಲೆ ಬೂತಾಯಿಲ ಒಂಜಿ 30 ಬೂತಾಯಿದ ತುಂಡು ನೆಂತೆ ಕ್ಲೀನ್ ಮಲ್ಪೊಡು. ಫಸ್ಟ್ ಬೂತಾಯಿ ಮಲ್ತಿಗೆ ತುನ್ಗ ಯಾನೊಂದು ಪುಚ್ಚೆಲೆ ನಿಕಲಿ ಬೋಡಂಡೆರಿಗ್ಲ ಪತ್ತೊಂದು ಪುಲಿ ಪೊರ್ಪೆ ಸಾಕಾಪುಂಡು. ಐಕ್ಲೆನ ಉಂದು ಮಸ್ತಿ ತುಂಡ ಬುಡ್ಚಿ ತೋಜುಂಡು. ಪುಚ್ಚೆಲ್ನ ಬ್ಯಾಟಿಂಗ್ ನನ್ನ ಚೂರು ಮನಿತ್ತು ಚೆಡು ಒಂದು ಒಯ್ತು ಪತ್ತೊಂದು. ಬೂತಾಯಿ ಮಲ್ತಾಯಿ ಬೊಕ್ಕ ಒಂಜಿ ಫಸ್ಟ್ ಸರಿ ಲುಂಬುದು ಬೊಕ್ಕ ಒಂದು ಬೂತಾಯಿನ ಬಿಸಲೆ ಪಾಡ್ದು ಇಂಚ ತಿರ್ಗಾವಡು. ದಾಯೆಗ್ ಪಂಡ ಐಟ್ ಒಂಥರ ಎಣ್ಣೆಣ್ಣೆ ವೈಟ್ ವೈಟ್ ಕಲರ್ದ ಒಂದು ಇಪ್ಪುಂಡು. ಅವು ಒಂತೆ ಬೂತಾಯಿ ಪೊರಲ್ ಬರ್ಪಿನ ಜಾಸ್ತಿ ಅಂಚ ಸರಿ ಲುಂಬು ಜಡ ನಮ ಈ ಪಲ ಬೂತಾಯಿ ಮಲ್ತಾಯಿ ಬೊಕ್ಕ ಇಂಚವರ ಟ್ರೈ ಮಲ್ತುಲೆ. ಬೊಕ್ಕ ಕೂಡ ರಡ್ಡ್ ಸರ್ತಿ ಲುಂಬುದು ಕಿಪ್ಲೆ ಅದಾಗ ಎಡ್ಡೆ ಕ್ಲೀನ್ ಆದ್ ಆಪುಂಡು. ಒಂದು ಬೂತಾಯಿ ಲುಂಬುದಾಯಿ ಬೊಕ್ಕ ನೆತ್ತ ನೀರು ತುಲೆ ಒಂಥರ ಎಣ್ಣೆ ಎಣ್ಣೆದ ಲೆಕ್ಕ ಮಿತ್ತು ಬುಡ್ದಿಪ್ಪುಂಡು. ಬಿಸಲೆಡೆ ಅಂಚ ತಿರ್ಗಾವಡು. ನಿಕಲೆಗ್ ಒಂದು ಪ್ಲೇಟೆಡ್ ಮಸಾಲೆ ತೂವ ನಾನೇ ಗೊತ್ತಾದಿಪ್ಪು ಯಾನ್ ಓ ಪುಳಿ ಯೂಸ್ ಮಲ್ತೊಂದುಲ್ಲೆ ಪಂದ್. ಇತ್ತೆ ಒಂದು ದಾರ ಪುಳಿ ಒಂದು ಮಸ್ತ್ ಪುಳಿ ಇಪ್ಪುಂಡು. ನೆತ್ತ ಮೀನ್ದ ಕೈಪ್ ಮಸ್ತ್ ಪುಲ್ಪನೆ ಆಪುಂಡು. ಬೊಕ್ಕ ಜೀರಿಗೆ ಒಂಚೂರು ಖಾರಕ್ ಬೊಡಿತ್ನಾತ ಮುಂಚಿ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಮಂಜೊಲು ಓಮ ಧನಿಯಾ ಚೂರು ಮೆತ್ತೆ ಬೊಕ್ಕ ಕಾಯಿ ಮುಂಚಿ ಟೊಮೆಟೊ ಈತ್ ಮಸಾಲೆಗೆ ತೊಂದೆ. ಒಂಜಿ ರಡ್ಡ್ ಪೆರದನೆ ದಾತ್ ತಾರಾಯಿ ತಾರಾಯಿ ಮಸ್ತ್ ಚೂರು ಪಾಡೋಡ್ನಿಕ್. ಇತ್ತೆ ಒಂದು ಮಸಾಲ ಬೊಕ್ಕ ತಾರಾಯಿನ ಸಣ್ಣ ಗ್ರೈಂಡ್ ಮಲ್ತಿಗೆ ತೊನ್ವೆ. ಇಂಚೆಡು ದಿಕ್ಕಲ್ಲೆಡು ಬಿಸಲೆಲ್ಲ ದೀತೇನೆ ಒಗ್ಗರಣೆಗೆ ರೆಡಿ ಮಲ್ಪರೆಗ್. ನೆಕ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡುಂಡೆ. ಎಣ್ಣೆ ಬೆಚ್ಚಾಯಿನೆಕ್ ಇತ್ತೇನು ಸಾಸೆಮಿ ಪಾಡೊಂದುಲ್ಲೆ. ಸಾಸೆಮಿ ಪಟ ಪಟ ಪಂದ್ ಸೌಂಡ್ ಬತ್ತಿ ಬೊಕ್ಕ ನೆಕ್ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಪಾಡುವೇನು ಒಗ್ಗರಣೆಗ್. ಯಾನ್ ಮೀಡಿಯಂ ಸೈಜ್ ರಡ್ಡ್ ಟೊಮೆಟೊ ಗ್ರೈಂಡ್ ಮಲ್ಪನ ಪಾಡ್ದೆ. ಒಂಜಿ ಕಿನ್ನ ಟೊಮೆಟೊ ಒಗ್ಗರಣೆ ಪಾಡೊಂದುಲ್ಲೆ. ಜಾಸ್ತಿ ಪುಳಿ ಅಂಡಲ ಎಡ್ಡೆ ಆಪುಜಿ. ದಾರ ಪುಳಿ ಮಸ್ತ್ ಪುಲ್ಪನೆ ಇಪ್ಪುಂಡು. ಅಂಚಾದ್ ಟೊಮೆಟೊ ಹದೋಟೆ ಉಂಡು. ಚೂರು ಒಂದು ಎಣ್ಣೆಡ್ ಫ್ರೈ ಆಡ್ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಜಾಸ್ತಿ ಕೆಂಪಾನ ಮುಟ ಫ್ರೈ ಆಡ್ ಬಂದಿಜ್ಜಿ. ನಿಕಲೆಗೆ ಪಂಡಲ ದಾರ ಪುಳಿ ತಿಕ್ಕಂಡ ಇಂಚರ ಪುಳಿ ಮುಂಚಿ ಮಲ್ಪುಲಿ ಬಾರಿ ರುಚಿ ಆಪುಂಡು, ಪುಲ್ಪನೆ ಆಪುಂಡು. ಇತ್ತೆ ಕಡೆದಿತ್ತಿನ ಮಸಾಲ ಪಾಡುವೆ ನಿಕ್. ಮಸಾಲನ್ ವರ ನೆಟ್ ಫ್ರೈ ಮಲ್ತೊನ್ನೆ ಒಗ್ಗರಣೆಡು. ಹದೋಟೊಂದು ಕುದಿ ಬರೊಂದುಂಡು. ಯಾನ್ ಜಾಸ್ತಿ ನೀರ್ಲ ಪಾಡ್ದುಜಿ. ಇತ್ತೆ ಶುಂಠಿನ ಗುದ್ದುದು ನೆಕ್ ಪಾಡೊಂದುಲ್ಲೆ. ಶುಂಠಿ ಕಡೆನಲ ಪಾಡ್ದೆ ಗುದ್ದುದು ಪಾಡೊಂದುಲ್ಲೆ. ನೆತ್ತ ಒಂಜಿ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಅಂಚನೆ ನೆಕ್ ರುಚಿಗ್ ಬೋಡಾಯಿನತ್ ಉಪ್ಪು ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಇತ್ತೆ ಮೀನ್ ಮಲ್ತು ಪೂರ ರೆಡಿ ಮಲ್ತು ದೀತಿನ ಬೂತಾಯಿಲುಂಡು. ಇತ್ತೆ ಕೊದ್ದಿನ ಅರೆಪ್ಪು ಅರೆಪ್ಪು ಸರಿ ಕೊದ್ದಿಯೋಡು ಐಡ್ ಬೊಕ್ಕ ಮೀನ್ ಪಾಡೋಡು. ಅರೆಪ್ಪು ಕೊದ್ದಿಯೋಡು ಮೀನ್ ಪಾಡ್ರ ಬರ್ಲಿ ಮೀನ್ದ ಪೊರಲ್ ಬುಡ್ಪುಂಡು. ತುಲೆ ಅರೆಪ್ಪು ಲಾಯ್ಕಾದ್ ಕೊದಿ ಬರೊಂದುಂಡು. ಇತ್ತೆ ಮೀನು ಪಾಡೊಂದುಲ್ಲೆ ನೆಕ್. ನೆಕ್ ತಾರೈ ಪಾಡಂದಲ ಒಂದು ಖಾಲಿ ಪುಳಿ ಮುಂಚಿ ಪಾಡ್ದಲ ಮಲ್ಪರೆ ಆಪುಂಡು. ಯಾನ್ ಚೂರು ತಾರೈ ಪಾಡ್ನಿ ಮಸ್ತ್ ಅಂಚನೆ ತಿಂಡ ಒಂಚೂರು ಬಾಯಿಗೆ ರುಚಿ ಆಪುಂಡು, ಚೂರು ಜೀವಗ್ ಹೀಟ್ ಆಪುಂಡು ಪಂದ್ ಯಾನ್ ಚೂರು ತಾರೈಲ ಪಾಡೊನ್ನಿ. ಪೂರ ಬೂತಾಯಿ ಪಾಡ್ದಿಗೆ ತೊಂಡೆ ಅಂಚ ಬಿಸಲೆನ್ ತಿರ್ಗಾವಡು. ಏಪಲ ಮೀನ್ದ ಕೈಪ್ ಮಲ್ಪನಗ ಐಕ್ ಸ್ಪೂನ್ ಪಾಡ್ರ ಬಲ್ಲಿ ಜಾಸ್ತಿ ಅದು ಇಂಚ ಕೈಟೆ ತಿರ್ಗಾವಡು, ಅದ ಮೀನು ಪೊಡಿ ಪೊಡಿ ಪೂರ ಅಪ್ಪುಜಿ. ಸರಿ ಕುದಿ ಬರೊಂದುಂಡು ಬೂತಾಯಿ ಪಾಡ್ದಾಯಿ ಬೊಕ್ಕ ಎಣ್ಣೆ ಬುಡ್ಪುಂದುಲೆ ಏತ್ ಶೋಕುಡು. ನೆಕ್ ಏನ್ ಎಣ್ಣೆಲ ಪಾಡ್ದೆ ಒಗ್ಗರಣೆಗ್, ಅಂಡಲ ಬೂತಾಯಿ ಇಡ್ಲ ಎಣ್ಣೆ ಬುಡ್ಪುಂಡು. ಕುದ್ದಿದ್ದು ರೆಡಿ ಆತು. ನೆಕ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯಾನು. ಎನ್ನ ಬೂತಾಯಿ ಪುಳಿ ಮುಂಚಿ ತುಲೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕಲ ಎಂಚೊಂಡು ತೋಜಾವೆ ನಿಕ್. ನಿಕ್ಲೆಗ್ ತೋಜಾವೊಂದುಲ್ಲೆ ತುಲೆ ಅವು ಬಿಸಲೆಡ್ ಕುದಿ ಬರೊಂದುಂಡು ಬೆಚ್ಚೊಗೆ. ಅಂಚನೆ ಉಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.